Hi ಯಾನ್ ಮಲ್ಲಿಕಾ ಯಾನ್ ನಿನಗಲೆ ಸಾಂಬಾರ್ ಪೌಡರ್ ಎಂಚ ಮಲ್ಪುನು ಪಂದ್ ತೋಜಾವೆ. ಸಾಂಬಾರ್ ಪೌಡರ್ ಮಲ್ಪುನೇನು ನಿಕುಲು ಸ್ಕಿಪ್ ಮಲ್ತು ತೂವೊಡ್ಚಿ, ವಿಡಿಯೋ ಕಟ್ ಮಲ್ಪೊಡ್ಚಿ. ಒಂದು step by step ಯಾನ್ ನಿಗಲೆ ಪನ್ ಕೊರಪು ಎಂಚ ಮಲ್ಪೊಡು ಬಂದು ಇಂಚ ಮಲ್ತುಂಡ ಮಸ್ತ್ ಲಾಯ್ಕ್ ಆಪುಂಡು ಸಾಂಬಾರ್ ಪೌಡರ್. ಇಕೆ ನೇನಿನ ಪುರಗಿತ್ತೊಂದೆ ಪನ್ಪೆ. 1.5 ಚಮಚದತ್ತು ಮೆತ್ತೆಗೆ ತೊಂದೆ, 2 ಚಮಚದತ್ತು ಉರ್ದಬೇಳೆ, 2 ಚಮಚದತ್ತು ಬೊಲಂತರಿ, ಬೊಕೊಂಜಿ 2 ಚಮಚದತ್ತು ಕೊತ್ತಂಬರಿ, 1 ಚಮಚ ಇಂಗ್, 4 ಚಮಚದತ್ತು ಜೀರಿಗೆ, ಬೊಕ ಬೇರ್ ಸೊಪ್ಪು ಅಂತೆ, ಬೊಕೊಂಜಿ 6 ಚಮಚದತ್ತು ಪದೆಂಗಿದ ಬೇಳೆ, 6 ಚಮಚದತ್ತು ಕಡಲೆ ಬೇಳೆಗೆ ತೊಂದೆ. ಇತ್ತೆ ಒಂಜಿ 10-12 ಮುಂಚಿ, ಬೊಕ ಒಂಜಿ ಅರ್ಧ ಚಮಚದತ್ತು ಮಂಜೊಲ್ದ ಪುಡಿ. ಮುಂಚಿ ಜಾಸ್ತಿ ಖಾರದತ್ತು, ಸಾಂಬಾರ್ಗೆ ಜಾಸ್ತಿ ಖಾರದ ಮುಂಚಿ ಪಾಡು ಜನಮ, ಮತ್ತೆ ಕಮ್ಮಿ ಖಾರದನೆ ಪಾಡ್ನು. ಇತ್ತೆ ಒಂಜಿಂಜೆ ಮಸಾಲನು ಫ್ರೈ ಮಲ್ತಿಗೆ ತುನ್ನುವೆ. ಕಡಾಯಿ ಬೆಚ್ಚಾತ್ನಿಕ್ ಫಸ್ಟ್ ಮೆತ್ತೆ ಪಾಡೊಂದುಲ್ಲೆ. ಗ್ಯಾಸ್ ಅಂತ ಮೀಡಿಯಂ ದಿಯೋಡು, ಮಸ್ತ್ ಫಾಸ್ಟ್ ಗ್ಯಾಸ್ ದಿವರ ಬಲ್ಲಿ, ಊಲ ಮಸಾಲ ಕರಂಟರೆ ಬಲ್ಲಿ, ಅದೋಟು ಫ್ರೈ ಆವಂದೆ ಇಪ್ಪೊಡು. ಒಂದು ಮಸಾಲನು ಒಂಜೊಂಜಾದೆ ಕೆಲವು ಮಸಾಲನು ಫ್ರೈ ಮಲ್ಪೊಡು ಆಪುಂಡು. ದೇಪಂಡ ಐಕುಲು ಒಟ್ಟು ಪಾಂಡ ಕೆಲವು ಕಾಯಿ ಉಂಡು, ಕೆಲವು ಕಾಯಿ ಉಜ್ಜಿ. ಮೆತ್ತೆ ಫ್ರೈ ಆತುಂಡು, ಕಲರ್ಲ ಚೇಂಜ್ ಆತುಂಡು. ಒಂಜಿ ಬಟ್ಟಲಿಗೆ ಇಪ್ಪುವೆ. ಇತ್ತೆ ಕಡಲೆಬೇಳೆ ಪಾಡುವೆ ಅನ್ನಕ್ಕೆ. ಕಡಲೆಬೇಳೆ ಲಂಚನೆ ಫಾಸ್ಟ್ ಗ್ಯಾಸ್ ನಮ್ಮ ಫ್ರೈ ಮಲ್ತಡ ಆಯ್ತ ಮಿತ್ತ ಮರ್ಗಿಲ್ ಕಪ್ಪು ಕಪ್ಪು ಆಪುಂಡು, ಉಳ್ಳಾಡ್ ಕಾಯಿ ದಿಪ್ಪುಜಿ. ಐಕ್ ಮೀಡಿಯಂ ದಿದ್ದು ಅದೋಟು ಕಾಯಿ ಅಂಡ ಲಾಯ್ಕ್ ಫ್ರೈ ಎಲ್ಲ ಆಪುಂಡು. ಬೊಕ ಎಡ್ಡೆ ಕಮ್ಮೆನೆ ಲಾಯ್ಕ್ ಬರ್ಪುಂಡು ಕರಂಟುಜಿ. ಇಂಚ ನಿಕುಲು ವರ ಸಾಂಬಾರ್ ಪೌಡರ್ ಮಲ್ತು ತೂಲೆ, ಆಯ್ತ ಟೇಸ್ಟೇ ಬೇತೆ ಇಪ್ಪುಂಡು. ನೆತ್ತಲ ಹದೋಟು ಕಲರ್ ಚೇಂಜ್ ಒಂದು ಬತ್ತುಂಡು. ನಮ್ಮ ಪಕ್ಕ ಪಕ್ಕ ಮಲ್ತಡ ಕರೆಂಟ್ ಉಂಡು ಫಾಸ್ಟ್ ಗ್ಯಾಸ್ ದಿಂದ. ಉಂದೆನ್ನೆ ಅನಿತ್ತೆ ಅವೇ ಬಾಜನ ಗಿಪ್ಪುವೆ. ಇತ್ತೆ ಪದೆಂಗಿದ ಬೇಳೆ ಮುಂಗ್ ದಾಲ್ ಉಂದೆನ್ ಪಾಡೊಂದುಲ್ಲೆ. ಇಡೀ ಪದೆಂಗಿಲ ಆಪುಂಡು, ಇಜಿನ ಚೂಲಿ ಇತ್ತಿನ ಪದೆಂಗಿದಲ ಆಪುಂಡು, ಅವಲ ಬಾರಿ ರುಚಿ ಆಪುಂಡು. ಐತಲ್ಲ ಮಲ್ತುಂಡ ಇಡೀ ಪದೆಂಗಿ ಪೊತ್ಪರೆ ಮಾತ್ರ ಒಂತೆ ಪೊರ್ತು ತಾಗುಂಡು. ಅವು ಪಾಂಡಲ ಆಪುಂಡು, ಅವು ಪಾಂಡ ಒಂತೆ ಕಮ್ಮಿ ಪಾಂಡ ಸೈ ಚೂಲಿ ದೊಟ್ಟು ಇತ್ತಿನ. ಕಲ್ಲರ್ಡ್ ಚೂರು ಪರಕ ಅಂಡ ಬೇತೆ ಪೂರ ನಮ್ಮ ಸಾಮಾನ್ ಪಾಡ್ನೆಟ್ ಹತ್ರ ಅದು ಆತುಂದು ಆಪುಜಿ, ರುಚಿ ಲಾಯ್ಕ್ ಬರ್ಪುಂಡವು. ಯಾನ್ ಇಡೀ ಪದೆಂಗಿದೆಲ್ಲ ಮಲ್ತು ತೂತಿ ನಿಗಲೆ ಪನ್ಪಿನಿ ಯಾನ್. ತೊಂದುಲ್ಲ ಕಾಯಿಂಡ್ ಅದೊಟ್ಟು ಕೆಂಪ ಒಂದು ಬತ್ತನೊಂದು. ನಮ್ಮ ಸ್ಲೋ ಗ್ಯಾಸ್ ದೀನೆಟ್ ಹತ್ರ ಅದು ಕರೆಂಟ್ ಊಚಿ ಒಂದು. ಉಂದೆನ್ನ ಅವೇ ಮಸಾಲೆ ಪಾಡಿದೆ ಪೊತ್ತು ದೀತಿನ ಸುರುತು. ಇತ್ತೆ ಉರ್ದ ಬೇಳೆ ಉರ್ದ ಬೇಳೆ ಲಂಚನೆ ಯಾನ್ ಒಂಜಿ ಮಸಾಲೆಲ ಪೊತ್ತನಗ ಎಣ್ಣೆ ಪಾಡ್ದಿಜಿ. ಎಣ್ಣೆ ಪಾಂಡ ಉಂದುಲ ಕಾಯ್ದು ಬತ್ತುಂಡು. ಎಣ್ಣೆ ಪಾಂಡ ಮಸ್ತ್ ದಿನ ದೀವರ ಒಂತೆ ಜಿಡ್ಡು ಮುರಿ ಬರ್ಪುಂಡು ಜಾಸ್ತಿ ನಮ್ಮ ದಿನ ದೀಯಡ. ಉಂದಾಣ ನಮ್ಮ ಬಾಟ್ಲಿಗ್ ಪಾಡ್ದು ದಿಂಡ ದಾಲ ಹಾಲಪ್ಪುಜಿ. ಇತ್ತೆ ಅರಿನ್ನ ಪೊತ್ಪುವೆ. ಎಣ್ಣೆ ಪಾಡಿ ಸತ್ ಪೊಡಿ ಆಯಿ ಬೊಕ್ಕ ಮಸಾಲೆ ಒಂತೆ ಮುದ್ದೆ ಮುದ್ದೆಲ ಆಪುಂಡು ಜಾಸ್ತಿ ಎಣ್ಣೆ ಬಿನಿ ಆಂಡ. ಎಣ್ಣೆ ಪಾಡಂದೆ ಪೊತ್ಪೊಡು ನಮ. ಅದ ಮಸ್ತ್ ದಿನ ದೀವೊಲಿ ಬಾಟ್ಲಿಡ್, ಕಾಚಿದ ಬಾಟ್ಲಿಡ್ ಪಾಡ್ದಿಯೋಡು ಹಾಲಾಪುಜಿ. ಅರಿಲ ಫ್ರೈ ಆತುಂಡು. ಉಂದೆನ್ನ ವೇ ಬಾಜನ ಪೂರೆನ್ನ ಪಾಡುವೆ. ಮತ್ತೆ ಕೊತ್ತಂಬರಿ ಪಾಡಿಯೆ, ಧನಿಯಾ ಕೊತ್ತಂಬರಿ ಒಂತೆ ಜಾಸ್ತಿಗೆ ತೊಂದ್ರೆ ಮಾತ ಒಂದೆಡ್ದು ಜಾಸ್ತಿ ಕೊತ್ತಂಬರಿ ಪೊಡು. ಮತ್ತೆ ಜೀರಿಗೆ ಒಂದು ರಡ್ಡು ಒಟ್ಟುಗು ಫ್ರೈ ಆಪುಂಡು. ಅಂಚ ನೀನ್ ರಡ್ಡೇನು ಒಟ್ಟು ಪಾಡ್ನಿ. ಬೇತೆ ಪ್ರತಿ ಒಂಜನ್ನ ಬೇತೆ ಬೇತೆ ಅದೇ ಫ್ರೈ ಮಲ್ತಿಗೆ ತೊನ್ನೆ. ಎನ್ನ ವಿಡಿಯೋ ಪೂರ ತುಲೆ, ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತೆ ಇಂಗ್ ನೆಕ್ ಪಾಡಿಯೆ. ಇಂಗ್ ಚೂರು ಬೆಚ್ಚ ಪುಟ್ಟುಂಡೆ ಅದೆಲ್ಲ ಫ್ರೈ ಆವಡೊಂದಿಜ್ಜಿ. ಮಸಾಲದ ಒಟ್ಟುಗೆ ಇತ್ತುಂಡ ಲಾಯ್ಕ್ ಮಿಕ್ಸ್ ಆಪುಂಡು ಬಂದೆ ಪಾಡ್ನಿ. ಉಂದುಲ ಮಸಾಲ ಫ್ರೈ ಆವೊಂದು ಬತ್ತುಂಡು. ಉಂದೆನ್ನ ನವ್ವೆ ಬಾಜನಗು ಪಾಡುವೆ. ಇತ್ತೆ ಬೇರ್ ಸೊಪ್ಪು. ಬೇರ್ ಸೊಪ್ಪು ಮಾತ್ರ ಸರಿ ಫ್ರೈ ಆವೊಡು, ಪಜ್ಜಿ ಪಜ್ಜಿ ಉಪ್ಪರೆ ಬಲ್ಲಿ. ಐಕೆ ನಿಗಲ್ಡ ಪನ್ನಿ ಕಟ್ ಮಲ್ತ್ ವಿಡಿಯೋ ತೂವೊಡ್ಚಿ, ಪೂರ ಸರಿಯಾದ್ ತೂಲೆ. ಬೇರ್ ಸೊಪ್ಪು ಪಜ್ಜಿ ಪಜ್ಜಿ ಇತ್ತುಂಡಲ ಅವು ಪೊಡಿಲ ಆಪುಜಿ, ಬೊಕ ಪಸೆ ಆಪುಂಡು. ಐಕ್ ಮಸಾಲಾಗ್ ಪಸೆ ಪಸೆ ಅಂಡ ಮಸಾಲಾಲ ಬೇಗ ಹಾಲಾಪುಂಡು. ಉಂದಿತ್ತೆ ನಮ್ಮ ರಡ್ಡು ಮೂಜಿ ತಿಂಗೊಲ್ ದೀಂಡಲ ದಾಲ ಹಾಲಾಪುಜಿ ಅತ್ತ ಕಮ್ಮನೆ ಪೋಪುಜಿ. ಮಾತ್ರ ಕಾಚಿದ ಬಾಟ್ಲಿಡ್ ಪಾಡ್ದಿವೊಡು, ಬಾಯಿ ಪೂರ ಸರಿ ದೀದ್. ಉಂದುಲ ಲಾಯ್ಕ್ ಆತುಂಡು ಫ್ರೈ. ಇತ್ತೆ ಮಂಜೊಲ್ ಎಣ್ಣೆಕ್ ಪಾಡ್ದಿಗೆತುಂಡ ನನ್ನ ಮುಂಚಿ. ಎನ್ ಮುಂಚಿ ಪೊತ್ಪನ ಮಾತ್ರ ಒಂಜಿ ಚೂರು ಎಣ್ಣೆ ಪಾಡುವೆ, ದಿಂಡ ಮುಂಚಿ ಪಕ್ಕ ಕರೆಂಟ್ ಉಂಡು ಇಜ್ಜಿಂಡ. ಬೊಕ ವಾ ಮಸಾಲುಗ್ಲ ಯಾನ್ ಎಣ್ಣೆ ಪಾಡ್ದಿಜಿ. ಮುಂಚಿ ಪೊತ್ತಿನ ಎಣ್ಣೆ ಬೊಕ ಕಡಾಯಿಡ್ ಒರಿಂಡ ಅವೆನ್ ಪಾಡೊಡ್ಚಿ, ಖಾಲಿ ಮಿತ್ತಿಡ್ದು ಮುಂಚಿನ ಗೆತ್ತ್ ಐಕ್ ಪಾಂಡ ಸೈ. ಮುಂಚಿದ ಎಣ್ಣೆ ಲಂಚನೆ ಹೆಚ್ಚಿ ಇತ್ತಿಂಡ ಒರಿ ಉಂಡು ಕಡಾಯಿಡ್ ಅಡಿಟ್. ಬೊಕ ಮುಂಚಿನ ನಮ್ಮ ಇಂಚ ರಡ್ಡ್ ಚಮಚ ಇಜ್ಜ ಇಂಚ ಏನೆಲ್ಲ ಗೆತ್ತೊಂದು ಪೊತ್ಪೊಡು, ಅತ ಮುಂಚಿಲ ಕರಂಟುಜಿ. ಒಂಜೇ ಚಮಚ ಪತ್ತೊಂದು ಮುಂಚಿ ಮೂತೊಂದಿತ್ತಡ ಒಂಜಿ ಮರ್ಗಿಲ್ ಉಂದಾಪುಂಡು, ಒಂಜಿ ಮರ್ಗಿಲ್ ಸರಿ ಉಂದಂದೆ ಮುಂಚಿ ಕಪ್ಪಾಪುಂಡು. ಇಂಚ ರಡ್ಡ್ ಕೈಟ್ ಪತ್ತೊಂದು ಫ್ರೈ ಮಲ್ತುಂಡ ಪಕ್ಕ ಫ್ರೈ ಲಾಪುಂಡು, ಬೊಕ ಚೂರ್ಲ ಕರಂಟುಜಿ. ಮುಂಚಿಲ ಫ್ರೈ ಆತುಂಡು. ಉಂದೆನ್ ಐಕೆ ಪಾಡ್ದ್ ಗೆತೊನುವೆ, ಪೂರ ಮಸಾಲನು ಪಾಡ್ದ್ ಗೆತೊಂದೆ ಒಂಜಿ ಬಾಜನಗು. ಇತ್ತೆ ಒಂದು ಒರಾನೆ ಫ್ರೈ ಪೊಡಿ ಮಲ್ಪರೆ ಆಪುಜಿ, ಸಾರಿ. ಅವೆನ್ ರಡ್ಡ್ ರಡ್ಡ್ ಸರ್ತಿ ಪಾಡುವೆ. ಫಸ್ಟ್ ಮುಂಚಿ ಪಾಡೊನೊಡು, ಮುಂಚಿ ಬೇಗ ಸಣ್ಣ ಆವೊಡು. ಬೊಕ ಒಂತೆ ಮಸಾಲ ಪಾಡುವೆ. ಮಸಾಲನ್ ಬೊಕ ಮಿಕ್ಸ್ ಮಲ್ತ್ ಗೆತೊನುವೆ, ಮಿಕ್ಸ್ ಮಲ್ದಿಜಿ. ಇಜ್ಜಂಡ ಕಡೆದಾಯಿ ಬೊಕ್ಕಲ ಪೊಡಿ ಮಲ್ತಾಯಿ ಬೊಕ್ಕಲ ಮಿಕ್ಸ್ ಮಲ್ಪೊಲಿ. ಇತ್ತೆ ಅರ್ಧ ಪಾಡ್ದ್ ಗೆತೊಂದೆ, ಉಂದೆನ್ ಒರ ಗ್ರೈಂಡ್ ಮಲ್ತೊನುವೆ. ಇಂಚ ಪೊಡಿ ಆತುಂಡು. ಕಲರ್ಲ ಲಾಯ್ಕ್ ಬರ್ಪುಂಡು, ಕಮ್ಮೆನೆಲ ಮಸ್ತ್ ಎಡ್ಡೆ ಕಮ್ಮೆನೆ ಬರ್ಪುಂಡು. ಎನ್ನ ನನೊಂಜಿ ಸರ್ತಿ ಎನ್ನ ಪೊಡಿ ಮಲ್ತ್ ಗೆತೊಂಡೆ. ಇಂಚ ಎನ್ನ ಸಾಂಬಾರ್ ಪೌಡರ್ ಆಂಡ್. ನಿಕುಲ ಒರ ಇಂಚ ಟ್ರೈ ಮಲ್ತುಲೆ, ಮಸ್ತ್ ಎಡ್ಡೆ ಆಪುಂಡು. ಕಮ್ಮೆನೆಲ ಲಾಯ್ಕ್ ಇಪ್ಪುಂಡು, ಬಾಯಿಗ್ ರುಚಿಲ ಎಡ್ಡೆ ಇಪ್ಪುಂಡು. ಉಂದೆನ್ ಬಾಟ್ಲಿಗ್ ಇಂಚ ಪಾಡ್ದ್ ದೀವೊಡು. ಒರ ಟ್ರೈ ಮಲ್ಪುಲೆ. Okay, bye.